ಸಂಗತಿಯನ್ನು ಮಗಕ್ಕೆ ತೆರಿಯರೆ ಬಲ್ಲಿ ಆಯನ ಅಕ್ಷರ ಸುರುಟೇ ಮಳಿ ಹೇಳ್ದಾಗಲ್ಲ ಅವೇನೇ ತಿರ್ಗದ ಸಂಸ್ಕೃತ ಹೊಡ್ಕೊರ್ರಿ ಅಲ್ಲಿ ಮರ್ಯಾದ ಅಂದಿನ ಈಗ ಎರೆ ಬಿಟ್ಟು ಸೈದಿರದ ಅಂದು ಸುಂದರಣ್ಣ ಅಂಚ ಮತ್ತೆ ಇರ್ನೆರ್ರೆ ಬಲ್ಲಿ ನೆರಂದೆ ಒಂಜಿ ಪಾಪದ ಪೊಣ್ಣಗ ಲವ್ ಲೆಟರ್ ಕೊರ್ಪಿ ನಿಂದಾಂಡ ಅಯಗೆ ದಿಪ್ಪೊಡ್ತ ಆಯನ ಅಪ್ಪೆಮ್ಮಿ ಒಂದೇನೆ ಕಲ್ಲ ಜೋ ಐಕಲ್ ಸಾರಿ ಜೋಗು ಸಾರಿ ಪೂಜಾರ ಅವೆಂಕಿ ಈಡನಗೆ ನಡವು ಏನಡದ ಈಗೇನು ಅವು ಸಂಸ್ಕೃತಡು ಲವ್ ಲೆಟರ್ ಬರಿ ಕೊಡ್ತಿ ಇರ್ನ ಮಗೆ ರಾಮೇ. ಮಗ್ಗ ಇಡಲ್ಲ ಒಂದಿಸ ಪಾಂಡು ಪಾಂಡದ ಪೋಯಿನ ಸತ್ಯನಾ? ಅಂದ ದಾದಾಂಡು. ಒಬ್ಬ ಉಡ ರೌಡಿಸಮ್ ಮಗಿದಾನೆ ಕೊಕ್ಕರದಲ್ಲ ಕೆತ್ತಿನ ಇಟ್ಟಾಂಡು ಅದ್ಮೆ ನಿತ್ತ ಸಂಸ್ಕೃತ ಬರೆಯರೆ ಗೊತ್ತಿತ್ತು ನಿಕ್ಕೊಂತೆ ಮಂತ್ರ ಕಲ್ಪದ ಕಾಸಾಂಡಲ ಮಲ್ ಅಲ್ಲ ಕಾಸು ಮಲ್ಪುನ ಪಾತೆರ್ನಾಗ ಲಾಸ್ ಮಲ್ಪಂದಿನ. ಆ ದಾನೆ ಮದ್ಮಯಿ. ಆದಿಮಾಯಿ ಆದಿಮಾಯಿ ಇರ್ನಪ್ಪೆ ಅಂದೆ ಒಂದು ಮಾಲ ಗಂಧದವ. ಅತ್ತ ಸಿಮೆಂಟ್. ಗೋರ್ ಬಿಟ್ಟಿದವು ಹೌದಾ ನೀನೆ ಕೊರಿಯರೆ? ಎಂತ ಸನ್ಮಾನ ತಿನ್ವೆ. ಸಿಂಹಾಸನ ಒಲ್ಲುಂಟು. ಬೆತ್ತಂಬ ಮಂಡೆ ಚಲ್ ಕೊಡ್ತಿ. ಗಂಟೆ ಮುಚ್ಚೆ ಒಲ್ಲುಂಟು ಒಲ್ಲುಂಟು ಗಂಟೆ ಮುಚ್ಚೆ. ಅಲ್ಲಾಂದ ಗಂಟೆ ಮುಚ್ಚೆ ಓ ನೇರು ನಂಗೆ ಬಿತ್ತಲ್ಲ ನೂರ. ಯಬಾ ಉಂದೆ ತೊಂದಿ ನೀನೇ ಅಭಿರೆಜ್ಜಿ. ಎದಗಲತ್ತಮ್ಮ ಪ್ರತಿ ಸರ್ತಿಲ್ಲ ಅಲ್ಲ ಆ ಪೇಟನೊಂದಿತ್ತಿಲ್ಲ ನಿನ್ನಂತವನಗ ಮ್ಯಾಜಿಕ್ ಮಲ್ಪುನ ಎಲ್ಲಕ್ಕ ತೋಜು. ಎಂಚ? ನಿನ್ನಂತವನಗ ಗಿಲಿ ಗಿಲಿ ಮ್ಯಾಜಿಕ್ ಮಲ್ಪುನ ಎಲ್ಲಕ್ಕ ತೋಜುವ. ಮ್ಯಾಜಿಕ್ ಮಲ್ಪುನಾಯ್ ಈ ಮ್ಯಾಜಿಕ್ ದಾಯಾಗ ಇರ್ ನಮಗೆ ಕೊಕ್ಕರೆ ಸಂಸ್ಕೃತ ಲವ್ ಲೆಟರ್ ಬರ್ತೀನಿ ಗೊತ್ತುಂಟು. ಆಣತ ನಿನ್ನ ಹಣೆ ಬರ ಹೇಗ್ಲತ್ತೀರಿ? ಗೊತ್ತೊಂದೆ ಧಾನ್ಯ ಮೇರ ಅವೇನ್ ಬರತ್ತೀನ ಆರಿ. ಲವ್ ಲೆಟರ್ ತೂದು ಬರೀತೀನವ. ಅಂದಂದು. ಪರೀಕ್ಷೆ ಪುಸ್ತಕ ತೂದು ಬರಿ ಪಿನಕಿ ಎಂದೆ ಒರಿಯನ ಲವ್ ಲೆಟರ್ ತೂದು ಬರಿ ಪಿನಕಿ ಎಂದೆ ನನ್ನ ಬೇಕೇಶವ I T ಪುಣಕ್ಷರ ನಿಂದವ. ಅಂದು ಎನ್ನ? ಚೂರ್ ಸಮಾಧಾನ ಬರೀತಿನ ಎನ್ನಾಡೊಂದಿತ್ತೇರ್ ಇಡೇ ಬತ್ತ ನೀನಂತ ತೋಜದು. ಓ ಅವೇನ್ ತೋಜಲ್ಲ ಬೋಪಿನ ಅರ್ಣ ಮರ್ಯಾದೆ ಎತ್ತು ಈರ್ ನಾವು. ಎಂಚ ಓಪಿ ಲಗಡಿ ಓಪಿ ಬರೀತಿನ ಏರು. ಯಾನೆ? ಬರೀತಿನ ಏರು. ಯಾನ್ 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 ಯಾನ್. ಯಾನು ಯಾನು ಬಂದಾಗ ಗೆಂದದ ಬೈದಿರದಾನೆ ನೋಡು ರಾಮ ಬರೀತಿನ ಆಯಂಡ ಸಿಕ್ಕದು ಪೂರ್ಣ ಆಯ್ತು. ಹಾ, ಈರ್ ಮೆಲ್ಲ ಬಂಡಲಾತೆ ಗಟ್ಟಿ ಬಂಡಲಾತೆ ಆಯ್ತು ಪುನಃ ಬುದರಿ ಅನ್ನತ್ತು ಈರ್ ನಾವು. ತಾಯಿ ಬರೀ ತಿಂಬೆ ಎನ್ನ ತಾಯಿ ಬರೀ ತಿಂದಾಯಿ ಎನ್ನ ಬುದರ್ ತಾಯಿ ಬರೀ ತಿಂಬೆ. ಆಮೇಲೆ ಅವು ಪತ್ರ ಬರೀತ ಕಡೆಕ್ ರಾಮ ಬಂದು ಬರಂಡ ಗೊತ್ತವನು ದೈವನ ಊರು ಮಸ್ತ್ ಕಲ್ವ ರಾಮನಗಲು ಅಂಚಾದ ನಿನ್ನ ಒಲವಿನ ಸುಂದರ ಸುತ ರಾಮ ಬಂದು ಬರೆರೆ ಬಂಡೆ ಐಕಾರ್ ನಿನ್ನ ಒಲವಿನ ಸುಂದರ ಬರೆನಗನೆ ಪೆನ್ನುದ ಸಾಯ್ಕ. ಎಂಜ? ಪೆನ್ನುದ ಸಾಯ್ಕ. ಬೆನ್ನದ ಶಾಯಿ. ಅದೇ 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 ಅದೇ. ಮನೆ ಮೇಲೆ ಕೊಲ್ಲವೆ. ಸುಂದರ ಇತ್ತಲ್ ಕಾಲಿ ನಿಂತ ಡಾಕ್ಟರ್ ನೀತಾ. ಡಾಕ್ಟರ್ ನೀತಾ ಡಾಕ್ಟರ್ ನೀತಾ ವಾತಕುಮಾರ್ ದುಂಡದಿ. ಅವೇನು? ಅವು ಬರೀತಿನ. ಒಂದು. ಅವು ಕೊರ್ತಿನ. ಈರಡ ಕ್ಯಾಂಡಲ್ ಯಾಲು. ಪಂಡಿಂಗ್ ಕಟ್ಟಾಜಿ. ಈ ಊರುಡಿತ್ತು ಜತ ಮಗ ಒಂತೆ ದಿನ ಟೆರ್ತ ಉಂಟು. ಪಾಂಡ ಪ್ರತಿಷ್ಠಾಪನೆ ಮಲ್ದೆ ಇನ್ನೇನೀತ ಯಾ ಬಾಂಡ್ ಒತ್ತಿದೆ ರಾಮೆ ರಾಮೆ ಯಾನ್ ರಾಮೆ ರಾಮೆ. ಗೊತ್ತುಂಡು ಗೊತ್ತುಂಡಲೆ ಗೊತ್ತುಂಡು. ಓ ರಾಮ ಈಯೇ ಐತೆ ಅಂದ್ರೆ ಐತೆ ಇಂಚಿನ ಕಲ್ತೊಂದುಲ್ಲ. ಆಮೇಲೆ ಇತ್ತ ಏನ್ ಇಂಚಿನ ಕಲ್ತೊಂದುಲ್ಲೆಗೆ ಯಾನಿಸ ಮಾವು ಬಾಡ್ರೆ ಕಲ್ದೆ ಸದ್ಯ ಜರ್ದ ಬಾಡ್ರೆ ಕಲ್ತೊಂದುಲ್ಲೆ. ಜರ್ದ ಪಂಡ ಜರ್ದ ಪಂಡ ಬೀಡದ ಪುದರ್ ಈ ಬಲ. ಇನ್ನೇನೀತ ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ದಾದಾ ದಾಲೆ ಇನ್ನೇನೀತ ಈತೆ ಡಾಕ್ಟರ್ ಆತ. ಅಂದು ದಾಯೆ ಕೇಶೋಡ ಬಂದು ನನ್ನೊಂಜಿ ಸಂಸ್ಕೃತ ಗುಂಟೆಲೆಮ್ಮೆ ಮಾಯಾ ಪಿಲ್ಲೆ ಒಲೆ ಒಲೆ ಒಲೆ. ಇನ್ನೇನೀತ ಈ ಡಾಕ್ಟರ್ ಆತ. ಅಂದು ಈ ಏಜಿನೈತ ಡಾಕ್ಟರ್? ಯಾನ್ ನರ್ವದ ಬಗ್ಗೆ ಕಲ್ತೊಂದುಲ್ಲ. ಚರ್ವಾನ ಇಸೆ ಚರ್ವಾಗ್ಲ ಡಾಕ್ಟರ್ ಕಲ್ಪೆರೆ ಅಪ್ಪ. ಈ ಚರ್ವ ಅತ್ತಿಯ ನರ್ವು ಪಂಡ ನರದ ಬಗ್ಗೆ ಕಲ್ತೊಂದುಲ್ಲ. ಆ ಪಂಡ ಈತ ಕಲ್ತಂದು ಪುನರತ ಬಗ್ಗೆ ಆತ ಅಂತೆಂತಲ. ಈತ ಯಾ ನಮ್ಮೆ ರೂಲೈಟ್ ಜೈದಿರ್ ಆರ್ ಜೈದಿನಲ್ಲೆಲ್ಲ ಕೆರ ಒಂದಿಲ್ಲಕ್ಕ ಅರ್ನ ನರಗ. ಹೆಚ್ಚಿನದಲ್ಲಿನ ಕುಶಲ ಈ ಅತ್ತಿಯ ರಾಮ ನಿಕ್ ಮದ್ನಾಪಿನ ಮನಸ್ಸಿಜ್ಜಯ. ಇಲ್ಲೆ. ದಾಲೆ ದಾಲೆ ಈತ ಡಾಕ್ಟರ್ ಆತ. ಅಂದು ಈ ಮಲ್ಲ ಡಾಕ್ಟರ್ ಮೀನಿ ಅವಡ. ಅಂದು ಯಾನ್ ಡಾಕ್ಟರ್ ಅಂದು ಆಂಡ ನನ್ನೆಲ್ಲ ಕಲ್ತಿದ್ದು ಮಲ್ಲ ಡಾಕ್ಟರ್ ಅವ್ರು ಬಂದು. ನಿಂದ ಮಲ್ಲ ಡಾಕ್ಟರ್ ಅವರೇ ಬಂದು ನಿನ್ನ ಜೀವ ಎಲ್ಲಿ ಆತ? ಯಾನ್ ನರ್ವದ ಬಗ್ಗೆ ಕಲ್ತೊಂದುಲ್ಲಯ. ಹೊರಕ್ಕೆ ಆತ. ಆಮೇಲೆ ದಾದಮೆ ಆಮೇಲೆ ಆಲಿತೆ ಮದ್ಮೆ ಪಿನ್ ಮಲ್ಲ ಡಾಕ್ಟರ್. ಆಲ್ ಡಾಕ್ಟರ್ ಮತ್ ನೋಡ್ಬಲ್ಲಿ ಯಾಂದ ನೋಡಿಯ. ಈರ್ದಾಲ ಮಲ್ಪುನ್ ಬಡ್ಚಿ ಎಂಕಿಸ ಮಲ್ಲ ಡಾಕ್ಟರ್ ಕಲ್ಪೋಡು. ಒಂದು ಸೆಟಸ್ತು ಒಂದೇನು ಸುರು ಕುಲ ಇದ್ವಲ್ಲ ಪೋ. ಆಮೇಲೆ ಡಾಕ್ಟರ್ ಕಲ್ಪೋಡು ಆಮೇಲೆ ಎಂಕಿ ಎಸ್ ಡಿ ಎಂ ಸೀಟ್ ಸಿಕ್ಕೋತ. ಈ ಎಸ್ ಟಿ ಎಂ ಸೀಟ್ ಅಂತೂ ಗೊತ್ತುಜ್ಜಿ ಬೆಡ್ ಅಂತೂ ಖಂಡಿತ ಸಿಕ್ಕ. ಆಮೇಲೆ ಯಾನ್ ಕಲ್ತದ್ದು ಮಲ್ಲ ಡಾಕ್ಟರ್ ಐವಕ್ಕ doctor Ramasundara M B B S ಬೋರ್ಡ್ ಮಾಡು. ಅಂದ್ ಈ ಅಂಬಿ ಬೆಜ್ಜರಿಗೆ ಬಿಟ್ಟು ಆಮೇಲೆ ಡಾಕ್ಟರ್ ಆಗ್ಬೋದು. ಒಮ್ಮೆ ಮತ್ತೆ ಬಾಸವೇರಿ ನನಲಾತಜಿ ಡಾಕ್ಟರ್ ಅವಡಿಗೆ ಡಾಕ್ಟರ್ ಇತ್ತೆ ಬತ್ತು ದೂರ ಬಿದ್ದಡಿಯ. ಮೊಬೈಲ್ ರೇಂಜ್ ಇಜ್ಜಿ ಅಂಕಲ್. ತಾತ ಮಗ ರಾಜಾರಾಮ್ ಇಲ್ಲಾಡ್ ಗಂಜಿ ಮಲ್ಜನ. ಈ ನೆಟ್ವರ್ಕ್ ಇಜ್ಜಿ. ನೆಟ್ವರ್ಕ್ ಇಜ್ಜ ಈ ಸತ ಪೊಣ್ಣಲ್ಲಿ ಎಂಚಿನ ಪಾತಿರ್ ಒಂದೇ ಅರ್ಥ ಪಂಡ ರಜೆ ಬಂದು ಈತ್ ಬೇಗ ಬಿದ್ದಡಿಯ. ಎಂಕಲ ಸ್ಟ್ಯಾಂಡ್ ಒರಿಯಗು ಪಾಡ ಆಕ್ಸಿಡೆಂಟ್ ಆದಿತ್ತೇನೆ ಅಂಚ ಅರ್ಜೆಂಟ್ ಬ್ಲಡ್ ಬೋರ್ಡ್ ಬಂಡೆ ಅಂಚ ಬಿದಡಿ. ಅಂಚ ನಿನ್ನ ಈ ರೀತಿ ಸಮಾಜ ಸೇವೆ ಆವಡು ಪೋ ನೆತ್ತಿರ್ ಕಮ್ಮಿ ಆಪುಂಡ ಫೋನ್ ಮಲ್ಪಲ ಎಂಕಲ್ ನಡ್ ಸಪುರ ನೆತ್ತಿರುನ್ ಒಂದೇ ಪರ್ಕ. ನಾದ ಸುಂದರ. ಪಾಠ ಮಲ್ತ್ ಚೇಂಜ್ ಆತಿನತೆ. ಅಂದ ಮಗ ಆಯೆ ಏನೇ ಕಷ್ಟ ಬತ್ತಂಡಲ್ಲ ಬೆರಿಸಾಯ ಮಲ್ಪಿ ಆಯೆ ಒರಿ ಈ ಊರುಡು ರಾತ್ರಿ ಬಗೆಲ್ ಮೆನ್ಪುನ ಬೊಳ್ಳಿದ ಲಕ್ಕ. ಲೂಸ್ ಆದಿಪ್ಪರ ಒಂದೇ ಟೈಟ್ ಆದಿಪ್ಪನತೆ. ಕಲ್ವ ಮಕ್ಕರಂಬ ಸಂಸ್ಕೃತದ ಬಾಯ್ಬುಂಡ ಪೋಂಡು ಕೈಕಾರೊಂಜಿ ಕಂಗುದಲ ಕೊಂಡೆಂದು ಬರ್ರಪ್ಪ ಸಂಸ್ಕೃತಿಗೆ ಪಂಜ ಅಕ್ಕಪ್ಪ ಬೆಚ್ಚೊಡುಲ್ಲ ಬೆಚ್ಚೊಡುಲ್ಲಡ ಆ ಗುಬೆಲ್ ಹಾಕಿದ್ರು ಚಪ್ಪಲ್ ತಂಡ್ರೆ ಹಾಕ್ತೀನಿ. ರಾಮ ಒಂದು ಪ್ಯಾಕೆಟ್ ಕಾರಿ ಕೊರ್ಲ. ರಾಮ ಈಗಲೂ ಲಾರಿಲ್ಲ ಮಾರುವರ? ಲಾರಿ ಮಾರ್ರೆ ಎಣ್ಣೆಂಚಿನ ಟಾಟಾದ ಶೋರೂಮ್. ಓ ಕಾರಿ ಮಾರ್ರೆ, ಕಾರಿ ತಿನ್ಪಿನ ಕಾರಿ. ಕಾರಿಯ ಅವೊಂದು ಒಂದು ಕಾರಿಕೆ ನಾರಿಯರ್ನ ಗೊತ್ತಾಗ. ಮುಂದಿದ್ದ ಏರಂಗ್ ಗೊತ್ತಾಯ್ಜ? ಒಂದು ನಮ್ಮ ರಾಜಾರಾಮಿರ್ನ ರಡ್ನೆ ಮಗಲ್ ಡಾಕ್ಟರ್ ಇನ್ನೇನೀತ, ಒಂದು ನಮ್ಮ ಭೋಜಣ್ಣೆ ಭೋಜಣ್ಣೆ. ಆ ಭೋಜಣ್ಣೆ ಈರಾ ಈತ ನಿಂಚಾತಿನಿ ಪರ್ಪಿನ ಮಿನಿ ಅಭ್ಯಾಸ ಉಂಡೆ. ಇಜ್ಜಪ್ಪ, ಪರ್ಪಿನ ಅಭ್ಯಾಸ ನೈಜಿ, ಖಾಲಿ ನಿಂಗುನ ಮಾತ್ರ. ನಾನ ಸಂಸ್ಕೃತದ ಬಾಯ್ ಈತ ಡಾಕ್ಟರ್ ಅಂದದ. ಅಂದು ದಾಯೆ? ಮೂಲಾರಿ ಪೇಷಂಟ್ ಅಲ್ಲಿ ತಾನೆ ನೆಟ್ವರ್ಕ್ ಇಜ್ಜ, ಅಂಕೆಲೆಗ್ ನುಪ್ಪು ನೀರಿಜ್ಜ. ಎಂಕ್ ಸದ್ಯ ತೊಂದ್ರೆ ಅಜ್ಜಿ, ಇಂಚೆ ನೀರು ಮೂಕು ಮುಟ್ಟ ಪರಿಯಂಡ ಇರೇ ಇಂಚಿ ನೀರು ತಿಕ್ಕೊಂಡು ನೇಡೌಟ್. ಹೊಟ್ಟೆ ರಿಕ್ಷಾ ಬಾರ್ದಂಗ್ ತೊರ್ಕೊಂಬೇಕು. ಓ ನಮ್ಮ ಅರ್ಪಿ. ಆಮೇಲೆ ಮತ್ತೆ ಈ ಸತಿಲ ಹರಿವ ನೋಡೇ. ಕೊಲ್ವೆ ಮಾಡಿ ಬಂದೆ. ಸುಂದರಣ್ಣ ಮಾಲೆ ಕ್ರಯಕ್ಕೆ ತೊಂಬತ್ತಾರ. ಅತ್ತ ಕಣ್ಣೊಂದು ಬತ್ತಿ ಪೋಯಿನಲ್ಪ ಒಬ್ಬರು ಹೆಂಗ್ ಸನ್ಮಾನ ಮಲ್ಪನ ತೂವೇರೆ ಕಾಪು ಜತನಿಕ್. ಇರ್ ಕೊನಪ್ಪಿನ ತೂನಾಗ ಕಣ್ಣೊಂಬತ್ತಿ ಲಕ್ಕನೆ. ಇದಾದದು ಬೊಂಬೆ ಉಲೈಬು. ಎಲ್ಲಾನ? ಒಡ್ಡಿ. ಉಲಾಯ್. ಇನ್ನೊಂದು ಬಂಡ್ರಿ ಇದ್ದಾನೆ ನಮ್ಮ ಮಗೇನ. ಕಾಸಿತ್ತದಂಡ ಬೊರ್ಚಿಂತು ಯಾನಂಚೂರು ಪರ್ಪೆತ. ರಾಮ ಉಲೈಬೋದು ನುಪ್ಪು ನೀರ್ದಿ. ಏ ಒಂದು ಬೇ ಒಮ್ಮೆ ಬಂಡೆನಂದು ಸೊಯ್ಯ ಪೋಪಿನೇನ. ಸುಂದರಣ್ಣ ಇನ್ನ ಚೂರ್ಲ ಮಂಡೆಜ್ಜಿ ನುಪ್ಪು ನೀರ್ದಿನ ನುಪ್ಪಾಪುಣಿ ಅರೆ ರೀ ನಮ್ಮೆ ವಾಡಿ ಒಂಜಿ ಪೊಂಜ ಮಲ್ಪು ಬೇಲೆ ಆಯ್ಡ ಬಂದ್ ಪರತಿ ಆಯ್ಡ ಒಂಜಿ ಮದ್ವೆ. ಮದ್ವೆ ಅವಲ ಇಂಬ್ಯಾಗ ಮದ್ವೆ ಬಿನೇಡ ಆಯ್ಡ ಬೋಡೈನ ತಾಲ ಇಜ್ಜ. ಲೋಕದ ದೃಷ್ಟಿಡ್ ಎಂಚಿನ ಅದು ಈ ನನ್ನ ಬೇಜಾರ್ ಮಲ್ತು ನೋಡ್ತಿಂಬೆ, ಈ ಬೇಜಾರ್ ಮಲ್ತು ನೋಡ್ತಿ, ಈ ನನ್ನ ಕಿಂಗಿ ಹಿಡ್ದು ಮಲ್ಲ ಬಂದಿನಿ ಸುಂದರಣ್ಣಂಬೆ. ಯಾನತ್ತು ರಾಮ, ಯಾನತ್ತು ರಾಮ, ಸುಂದರಣ್ಣ ಬಂಡಿನ ಸತ್ಯನಂಬೆ. ಎಂಟು ಹೆಚ್ಚಿನ ಹೆಚ್ಚು ಗೊತ್ತಾವ್, ಎಂಟು ಹೆಚ್ಚಿನ ಹೆಚ್ಚಿ. ನಿಂಡ ಮದ್ವೆ ಬಿನಯ ಬೋಡೈನ ಬೇಲಣ್ಣವೆ. ಬೇಲೆನ ಯಾನ್ ಬೇತನೇನು? ಬಾಳು ಮಾಲ್ ಕಚ್ಚಿಡಾಂಡ ಅಂಚೆನೆ ಇದಾದದು ಉಲೈಬಾಮೆ ಇದಾಗಿ ಬರ್ತೀನಿ. ಎಂಕ್ ಒಂಜಿ ಕೆಜಿ ಗೆಣಸು ಬೋಡು. ಗೆಣಸಿಜ್ಜಿ. ಗೆಣಸಿಜ್ಜ ಮೆಣಸುಂಡ? ಗೆಣಸುಲೆಜ್ಜಿ ಮೆಣಸುಲೆಜ್ಜಿ. ಗೆಣಸು ಲಜ್ಜಿ ಮೆಣಸು ಲಜ್ಜ ಮುಂಚಿದ ಪೊಡಿಂಡ? ಆ ಮುಂಚಿತ ಬಡಿ ಉಂಡು. ಮುಂಚಿದ ಪೊಡಿಂಡುಡ ಬತ್ತಿಗೆ ರಕಲನ ಕಣ್ಣು ಬಿರ್ಕ್ಲೆ ಹಿಂಗೆಲ್ಲ ಬೋಡೆ ಒಂಜಿ ಲಜ್ಜಂದಿ. ಬಂದೆ ಕೊಲ್ಲುವೆ. La la la. ಬೋತಿ ಪುಣ್ಣಂಬೆ ಐಕ್ದಾಲ ಅರ್ಥ ಆಪುಜಿ. ಸಾಯ್ತಿ ಬೋತಿ ಪುಣ್ಣಲ್ಲ ಎನ್ನ ಕೆಬಿ ಸೈದು ಜಾವ ಪಾಂಡು ಈ ಪನ್ ಅಲ್ಲ ಬತ್ತದ ಜಾತುಕ ಸುಂದರಣ್ಣ ಇಡಲೆ ಈ ಬೊಟ್ಲೆ ಅವೆ ಉರ್ಪನ ಮಡೆರಟ್ಟಂದೆ ಬೊಟ್ಟ ನೀರ್ನ ಕೋಲ್ ಜಾಗ್ರತೆ. ಬೊಟ್ಟು ಬೊಟ್ಟು ಕೈ ಬಚ್ಚಣ್ ಎಂಕ್ ಉರ್ತು ಉರ್ತು ಸಾಕಣ್ ಎಂಚಿನೆ ಊರ ಎರಂದಾಲೆ ದೂಪಿನಿ ಎಲ್ಲ ಮಂಡ್ಯಡ್ದಾಲ ಮಂಗಿನಲ್ ಮಂಡ್ಯಡ್ ಮಂಗಿನಲ್ಪ ನಾಡಲ ತೂವೊಲಿ ಆ ನಿನ್ನ ಪೇಟಂತು ಬೇರೆಗ ತೂಯರ ಗಾಜಿನ ದಿಗಲ್ ಪೂರ ಕಣ್ಣು ಮುಚ್ಚಲ್ಲೇ ಎನ್ನ ಬಂದನು ಯಾರು ಎರಡ ಬಂದು ಬಂತು ಅಲ್ಲ ಪಾಂಡು ನಿನ್ನಡ ಬಂದ್ ಕಂಡ ನಿಕ್ಕ ಮದ್ಮೆ ಯಾನೊಲ್ಲ ಮದ್ಮೆ ಎಂದು ನನ್ನ ಈಪಿನ ಯಾವ ವರ್ಷ ಎಂಚಿ ಕರಕರಿಯ ಹೊರವರ ಇನ್ನುಂಡು ಈ ಬುಡದಿಯೇ ಬಡ್ಚು ಬಾ ನಿಕ್ಕ ಮಿನಿ ಬೋಡ ಭೋಜಣ್ಣ ಬಡಗೇನ ಎಂಕ್ ಬರ್ಚ್ ಈ ನಿನ್ನ ಬುಡದಿನ ಪಾಲ್ ಮಲ್ತೊಂದು ನೆಡ್ದು ನಿನ್ನ ಪೇಟ ಪಾಲ್ ಮಲ್ತೊಂಡು ಎಡ್ಡೆತ್ತುನ ಬಕ ಎಂಚಿ ಕರಕರಿ ಆಲ್ ಪನ್ಪಿನ ದಾದ ಗೊತ್ತುಂಡು ಒಂಜಿ ವೇಳೆ ಯಾನು ಸೈತೇಡ ಆಲ್ ಮರ್ತಿನೇ ಬೇತೆ ಬದ್ಮೆ ಅಪ್ಪುಂಡು ಇಂಚ ಬಂದಿನಾಲ್ ಒಲ್ಲ ಎಲಿ ಪಾಸ ತಿರ್ದೇನ ಕಿರಿಯೋಳು ವಿಜಯಭಾರತ ಕೆರಿಯೊಳ್ಡ ಉಲ್ಲೈ ಪೋಪಿನ್ ಸುಂದರಣ್ಣ ಯಾನಿನ್ ಚೊಲ್ಲೈ ಬೋಡು ಯಾಂದಾನೆ ಕೇಶವನ ತಮ್ಮಲೆನ ವಿಷದ ಮರ್ದು ಇರ್ನಂಗಡಿಡ್ದೆ ಪೋಡ ಎನ್ನಂಗಡ್ದ ಎಲಿ ತಮಾರ್ತಡಿ ಎಲಿಯೇ ಸೈಪುಜಿ ಬೊಕ್ಕ ಇಂಬೆ ಸೈಪೇನಾ ಇದಲ್ಲ ಬೋಡಡ್ಚಿಯ ಅದೇ ಸುಂದರಣ್ಣ ಒಂದು ವೇಳೆ ಎನ್ನ ಬುಡದಿ ಬರ್ತದೆ ಎಲಿ ತಮಾರ್ತಿ ಅಲ್ಲಿಗೆ ಎಕ್ಕಲದ ಬರ್ದು ಕೊಡ್ತೇವೆ. ನಿಕ್ ಎಕ್ಕಲದ ಮರ್ದಲ ಬೊರ್ಚಿವೆ ನಿಕ್ ಡಿ ಡಿ ಟಿ ಬಿರ್ಕಂಡೆ ಯಾವ ಇವರು ಯಾಣ್ಮಗೆ ಅದು ಬುಡದಿಗೆ ಬೋಡ್ರೆ ಬಲಿ ಅಲ್ಲ ಎದುರುಡು ಧೈರ್ಯ ಉಡಿಸುದು ಹಾಲು ತಗ್ಗದು ಬಗ್ಗದು ನಡಪ್ಲಕ್ಕ ಮಲ್ತ ನೋಡು. ಅಂದೇ ಸುಂದರ ಹಾಲು ತಗ್ಗದು ಬಗ್ಗದು ನಡಪಡ ಎಂಚಿನ ಮಲ್ಪುಡಿ ಹಾಲು ತಗ್ಗದು ಬಗ್ಗದು ನಡಪಡಂದಾಂಡ ಅಲ್ಲ ಬೆರಿಕ್ ಕಾಲ್ ತುಂಬ ಅಕ್ಕಿ ಎನ್ನ ಬಿತ್ತು ಒಂಚೂರು ಭಯ ಭಕ್ತಿ ಬರೋಣ ಅಂಡ ನೀರು ಕಾರ್ತಿಕದ ದೈವ ಅದು ನೆಲೆ ಅವಳು. ಏರ್ ಏರ್ ನಿನ್ನಮ್ಮೆ ಮೈದಿನ ಮೈಟ್ ಅಂದೇ ಸುಂದರಣ್ಣ ಈರಾಂಡ ಬಲ್ಲೆ ಎಂಚಿನ ಮಲ್ಪ ಅಂಚೊಂಜಿ ಕೆಲಸ ಮಲ್ಪು ಇಲ್ಲಗ ಸೀದ ಪೋಯಿನಯೇ ಕೈಪು ಸರಿಯಾತುಜಿ ಅಂಚ ಇಂಚ ಬಂದು ಗರ್ವ ಬತ್ತಿಲಕ್ಕ ಮಲ್ತು ಬಟ್ಟಲ್ ಬಾಜನ ಪೂರ ಪಿದೇದ ಅಪಗಾಲ್ ಮೇದಲೆ ಬತ್ತೊಂದು ಪ್ರಿಯತಮ ಪ್ರಿಯತಮ ಕರುಣೆಯ ತೋರೆಯ ಕರುಣೆಯ ತೋರೆಯ ಗಂಗರ ನಾದುವೆ ದಾನಿ ಭೋಪೆಂದು ಮೇದಲೆ ಬತ್ತೊಂದು ಎನ್ನವು ತಪ್ಪಾಂಡು ಎಂಕ್ ಮಾಪ್ ಮಲ್ಪ್ಲೆಂದು ಸರೆ ಕಂತದು ಬೊಕ್ಕದೂಲ ಸುಂದರಣ್ಣ ಈರ್ ಗ್ರೇಟ್. ಮೆಲ್ಲುಸಿರಿ ಸವಿಗಾನ ಎದೆ ಕಲ್ಲೆನೆ ಹೂವಿನ ಬಾಣ ಎಂಕೆನ್ನ ಬುಡಿದಿನ ನೇನೆ ಅಂಚಣಸೆ ನುಪ್ಪು ಸರಿಜ್ಜಿ ಕೈಪು ಸರಿಜ್ಜಿ ಬಂದು ಲಡೆ ಮಲ್ತದೆ ಬಟ್ಟಲ್ ಬಾಜಿನ ಪೂರ ಪಿಜದ ಮೊಕಲ್ ನೈಟಿಡು ಬಟ್ಟಲ್ ಬಜ್ಜಿಂದುಟ್ಟು ಕೇಶವ ñಕ್ಕೆ ಕೇಶವ ಈ ನಿನ್ನ ಬಡದಿದ್ದು ಡ್ರೈವರ್ಸ್ ಬರಿಯ ಈಸೆ ನಿನ್ನನ್ನೇ ಡ್ರೈವ್ ವಾಶು ಕೊರ್ಪಿಲಕ್ಕ ಆತ ಈ ಎಷ್ಟಿನ ಡೈವರ್ಸ್ ಕೊರ್ಪಿನಿಯ ಆ ತುಳಬಟ್ಟು ಪನ್ಪೆನೆ ಯಾನು ಕೇಶವಗ್ ಪೊಣ್ಣು ದುಡ್ಡು ಮದ್ಮೇಲೆ ದಿನ ಯಾನು ಅದ ಕೇಶವ ಅಂದಿ ಈತ ಯಾಪನ್ಲಕ್ಕೇನು ಆತ ಕೇನುವೆ ಬಲ ಎಂಕೊಂಜಿ ನೈಂಟಿಗೆ ತುಗರು ಪಕ್ಕ ನಿಕ್ ನಾನೊಂಜಿ 42 ವರ್ಷದ ಕಿಂಜ ಪ್ರಾಯದ ಪೊಣ್ಣಂತೂ ಅವೆಡ್ಲಕ್ಕೆ ಇನ್ನೆ ಉಂಡ ಅವೆಡ್ಲಕ್ಕೆ ಇನ್ನ ಐವದ ತೂಕ. ನಾಯಿಲ್ ಪೂರ ಮುಲ್ಪನೆ ರಾಸಿ. ನಿಖಿಲ್ ಮದ್ವೆ ಹೋದ್ ಬರ್ಪ. ಪಾಂಡು ಸತ್ಯಪ ನೋಡಿಂದ ನಿಗಲ್ನ ಜೋಡಿತು ಅನ್ನಗ ಎಂಕಿ ಮಚ್ಚರ. ಅಕ್ಲು ತೆಲ್ತದು ನಲ್ತದು ಪಾತೆರ ಪಂದು ಅವನೇ ಮನಸ್ಸುಡು ಕನಸ್ದ ಗೋಪುರ ಕಟ್ಟು ತಪ್ಪತೆ. ತುಲಾ ಪೂರಗಲೆಲ್ಲ ತುಯ್ಲಕ್ಕ ರಾಜಾರಾಮ್ ಅಂತ ಓಡ್ಚಿ ಆಯೆ ವ್ಯಕ್ತಿತ್ವಕ್ಕೆ ಬೆಲೆ ಕೊರ್ಪಿನ ತಂದೆ ಕಾಸಿಗೆ ಅಪಲ ಕೊರ್ಪುಜಿ. ಮದ್ವೆ ಬೋದು ಅರ್ಪಯ್ಯ ಏನ್ ಗೊತ್ತುಂಡ ಆರು ಬಾರ್ದ ರಾಮ್ ಶೆಟ್ಟರ್ನ ಮಗಾಲಗಿಯ ಅಂದಯ್ಯ ಆಣು ಆಸ್ಟ್ರೇಲಿಯಾ ಅಡಿಪುನ್ಗೆ. ಪಡು ಮುಗುಲಿ ದೇಶೋಡಿ ಇಜ್ಜಿರ್ಬೆ. ಅತ್ಮೆ ಸುಂದರ ಈ ಜನಕ್ಕುಲು ಕಾಸು ಪಂಡ ದಾಯಕಿಯ ಬಾಯಿ ಬಿಟ್ಪೇರು ಪುರಾಣಿ ಪುರಾಣಿ ಎನ್ನ ದೋಸ್ತಿನ ಮಗಕ್ಕೆ ಮದ್ವೆ ಆಂಡಿ ಆಣು ಅಮೇರಿಕೋಡು ಪಂಡೆ ಅಜ್ಜ ಆಯ್ ಅಮೇರಿಕ ಕುಲ್ಲತ ಏನ ಅಮೇರಿಕ ಆಯ್ನ ಪೋದ್ವಕ್ಕಂದ್ ಬನ್ನಿ. ಅಂಚಂಡ ನಿನ್ನಳ ಬರ್ಲುದು ಬೇರೆ ಗುಂಡು. ಇಜ್ಜಿಯ ದಾಯ ಬಂಡ ನಿಕ್ಲೆಪ್ಪುನ್ ರಡ್ಡು ಪೊಣ್ಣಲೆತ. ಇಜ್ಜಿಯ ಸುಂದರ ಇಜ್ಜಿ ಎನ್ನ ಜೋಕ್ಲನ ಮದ್ವೆ ಮಲ್ತು ಕೊರ್ನಗ ಆಣನ ಅಂತಸ್ತು ತೂಪುಜಿಯ ಆಯನ ಗುಣ ನಡತೆನ್ ತೂದು ಕೊರ್ಪಿನ ತೂದು ಕೊರ್ಪಿನ ಮಲ್ಲಿತ ಹೋಯ್ ನಮ. ಸರಿ ಮಗ. ಪಡು ರಾಜಾರಾಮನ ಬಾತಿರಕ್ಕೆ ಏನೇನು ಬೇ ರೈಸ್ಯ ಬೇ ರೈಸ್ಯ ಬೇ. ಖುಷಿಯಾದ ರಾದ್ ರಾದ್ ಪೋಂಡು ಈ ಜೀವ ಸುಖ ಭಾಗ್ಯ ತೂದು ತೂದು ಕೊರಂಡು ಆ ದೈವ. ಎನ್ನ ನಿನ್ನ ನೀರಲೊಂಜೆ ನನ್ನ ಬಣ್ಣ ಬಣ್ಣ ಕಟ್ಟಿದಾಂಡು ಕನ. ಎನ್ನ ನಿನ್ನ ಉಸುರಂಜೆ ನನ್ನ ನರ ನರ ಮೋಕೆದ ಪಾಡ್ದನ. ನನ್ನ ನನ್ನ ಸುರು ಸುರು ಪೊಸ ಪೊಸ ಕವಿತೆಲು ಪೊರ್ಲು ದಿನ ದಿನ. ಮನಸೇ ಬೃಂದಾವನ. ಖುಷಿಯಾದ ರಾದ್ ರಾದ್ ಪೋಂಡು ಈ ಜೀವ. ಪನಿ ಪನಿ ಪೂತ ಮಿತ್ತು ಮುತ್ತು ಮುತ್ತು ಬಿಮ್ಮೊದ ಮಿತ್ತು ತಿಗತ್ತನೈ ಆಸೆ ಮೆತ್ತು ಕೊಡಿ ತಿಂಡಿತೆ. ಕಣ್ಣಡಿತೆ ಮೋಕೆ ಮೆಂಚಿ ನಲಿಪಿನಿ ಅಂಚಿ ಇಂಚಿ ಉಲಾಯಿತ್ತಿ ಜೀವ ಒಂಚಿ ನಲಿಪಿಂಡಿತೆ. ನಿನ್ನನೆ ಜೀವದ ಪಕ್ಕಿ ಪೈದಂಡು ಎನ್ನಡೆ ರಾದು ತಾಂಕುವೆ ಮಟ್ಟೆಲೆಡೆದೀದು. ಮನಸ್ಸಿಡೀ ಸಂತೋಷ ಕಮ್ಮೇನ ಉಡಲಿಡೀ ಮನ್ಮಥನ ಗಾನ. ಬಯಕೆಗು ತಂಪುದ ತಮ್ಮಾನ ಮರೆತೆನೆ ಉಂಟಿನಡೆ ಜ್ಞಾನ. ಖುಷಿಯಾದ ರಾದ ರಾದ ಪೋಂಡು ಈ ಜೀವ. ಹೋ ಸುಖ ಭಾಗ್ಯ ತೂದು ತೂದು ಕೊಂಡು ಆ ದೈವ. ಸುಳಿ ಸುಳಿ ಗಾಳಿ ಮೆಲ್ಲ ಎನ್ನ ನಿನ್ನ ಮೋಕೆ ತೂದು ಕರಗುಂಡು பொண்ணு ஆது ಚಳಿ ಚಳಿட்டு. ಉದಿತಿನ ಸೂರ್ಯ ಸಹಿತ ಪಿರದುಂಬು ಪೋವಂದೇನೆ ಇತ್ತಿನವೇ ಜಾಗಿಡುಳ್ಳೆ ನಮ್ಮ ದೆಸೆಡು. ಊರಿಡಿ ಲಾವಣಿ ಆಂಡು ಜೋಕ್ಲೆಗು ಪಾಟೊನೆ ಆಂಡು ನಮ್ಮ ಈ ಪ್ರೇಮದ ಕತೆ ಮಾತಾ. ಕನ್ನಡ. ನಿನ್ನ ಕನನು ಈ ನಿಜ ಮಲ್ಪು. ಖುಷಿಯಾದ ರಾಧ ರಾಧ ಪೋಂಡು ಈ ಜೀವ. ಹೋ ಸುಖ ಭಾಗ್ಯ ತೂದು ತೂದು ಕೊರಂಡು ಆ ದೈವ. ಇನ್ನ ನಿನ್ನ ನೀರಲೊಂಜೆ ನನ ಬಣ್ಣ ಬಣ್ಣ ಕಟ್ಟಿದಾಂಡೆತನ. ನಿನ್ನ ನಿನ್ನ ಉಸಿರೊಂಜೆ ನನ್ನ ನರ ನರ ಮುಗಿದ ಪಾಡ್ದನ. ನನ ನನ ಸುರು ಸುರು ಹೊಸ ಹೊಸ ಕವಿತೆಲು ಪೊರ್ಲು ದಿನ ದಿನ ಮನಸೇ ಬೃಂದಾವನ. ಖುಷಿಯಾದ ರಾಧೆ ರಾಧ ಪೋಂಡು ಈ ಜೀವ. ಮಂಗ ಕನನ ಕನಗಡದು ಕಂಕಣೆ ಬುರಂಡಿ. ಬೊಕ ತೂಲಯ ಈ ತೆಲ್ಯ ಬಾಕಿಲ್ ಮಲ್ದೇರ್ ಎನ್ನ ಇತಿ ತುತ್ತದ ಕೈ ಕಾರ್ ಓಲ್ ಮಾಡ್ತೀಪಿನ್ ಒಂಜಿ ಪಿದೈ ಬತ್ತುಂಡ ಕೈ ಕಾರ್ ಬಿಡ್ಪರ್ ಏತ್ ಬಂಗ ಆಪುಂಡು ಗೊತ್ತುಂಡ. ಅವು ಸೈಡ್ ಇಸೆ ಡಾಕ್ಟರ್ ಅತ್ತ ಏನೋ ಇನ್ನತ್ತ ಎನ್ನ ಕೈ ಕಾರ್ ಬುರಾರ ಜೋರ್ ಕುಂಬಾರು ದರ್ಶನ ಬತ್ತಿಲ್ಲ ಅಕ್ಕ ತೇಡಿಯಾ. ನಿಕಲ್ಲ ಭೂತದ ಪದೊಡ ದಾನೆಯ? ಭೂತನ ಭೂತ ಬತ್ತುಂಡ ಏನ ಇತಿ ತುತ್ತ ಕೈ ಕರ್ತದೆ ಬಲ್ಲಿ ಬು ನೀತ ಜೋರ್ ಕೈ ಬಸುತ್ತುಲ್ಲ. ಚಳಿ ಚಳಿ ತಾಳಲು ಈ ಚಳಿಯ. ವೀಕ್ನೆಸ್ ಹಿಡಿಯಾವು. ನನ್ನ ವೀಕ್ನೆಸ್ ನಿನ್ನವು ನಮಗೆ ಎಟ್ಟೆ ಬರ್ತರು ಮತ್ತೆ. ಅದೇ ರಾಮ, ಇತ್ತೆ ಜಿಎಸ್ಟಿ ಬೈದನತ, ಅಂಚೆನೆ ನಿಗಲ್ ಅಂಗಡಿಗ್ಲ ಟ್ಯಾಕ್ಸ್ ಮಾಡುವಿರಾ? ಈ ಓರೋರ ಪಂಪತಿ ಈ ಅಂಗಡಿ ಟ್ಯಾಕ್ಸ್ ಮಾಡ್ನೇಡ್ತು ಟ್ಯಾಕ್ಸ್ ಇಡಿ ಆಪ ಲೋಡ್ ಮಲ್ತೋಪಿರಂದೇ ಸಂಶಯ. ಐಡಿಯಾ. ಒಂದು ಅಕ್ರಮ ಸಂತ ಅಂದ ಅಂಗಡಿ ಅತ್ತ ಮಾರದೆ ಇಂಚು ಕೂಲ್ದ ಬಾಕಿಲ್ಡು ಬೀಡದ ಅಂಗಡಿ ಬಾಡ್ರೆಂಡ ಒಲ್ಲ ಬೀಡೋ ಬಾಡ್ನೆ ಬುಕ್ಕಿರ ಜಾಸ್ತಿ ಅದು ಮಂಡೆ ಮೇಲೆ ತಿರ್ಕಂಡ ಉಲ್ಟ ಗುವೆಲ್. ಅದೇ ರಾಮ, ಈ ಪಿನಿ ಪುಗ್ಗಿರ ಪಾಡುಡ್ಚವ? ಬುಕ್ಕಿರೆ ಬಾಡ್ಜಿನ ಕುಂಟೆ ಮೇಲೆ ಬೊಕ್ಕಿರೆ ಬಿಡ నేనిద్ద. ಒಂದು ಇಸ ಎನ್ನ ಕೈ ಕಾರ್ ಕುಂಬರ್ನು ಪೂರ ಒಂದು ವೀಕ್ನೆಸ್ ಬಂದತ ಐಕೆ ಎಂಚಿನ ತಿನ್ನೋಡು. ಐಕಿ ದಿನಲ್ಲ ಫ್ರೂಟ್ಸ್ ತಿನ್ನೋಡು, ಮುಸುಂಬಿ, ಆಪಲ್, ಚಿಕ್ಕು. ಚಿಕ್ಕು ಮುಲ್ಪ ಕಾಯಿ ಕುಕ್ಕೆ ತಿಕ್ಕೊಂದು ಜಿಮೋಲ್ ಚಿಕ್ಕು ಬೋತರು ಇನ್ನೇನಿತ್ತ. ನಮ್ಮೆರೆಂಕ್ ಮಾತ ಕಡಟ್ಲ ಮೋಸನೆ ಮಂತಿ ಯಾನಡ ಪಂಡ ಮುಲ್ಲೊಂಜಿ ಅಣ್ಣ ಅಪ್ಪಲ್ದ ಅಂಗಡಿ ಪಾಡ್ಕ ಬಂದು ಆಡೆ ಎಪ್ಪುಲ್ ಅಂಡಲ ಪಾಡ್ರೆ ಬಂದೆ ಆ ರೆಪ್ಪುಲ್ದ ಬದಲ್ ಕೂಲ್ ಪಾಡ್ದನ ಕಂಗದ ಲಕ್ಕನೇ ಮಲ್ತು ಬಾಡಿಯರ್. ಫೂಲ್ ಪಾಡ್ದು ಜರ ಒಂಜಕ್ಷರ ಜಾತಿ. ವಾ ಬೋಜೆ. ಏ, ಮರ್ಯಾದಿ ಖಾಲಿ ಭೋಜತ್ ಪಿ ಭೋಜೆ. ಸಿ ಬಿ ಭೋಜನ. ಪಿ ಭೋಜತ್ ಪಡ್ಕೆ ಭೋಜೆ ಪಿ ಭೋಜೆ ಪಂಡ ದಾದ ಪರ್ಕಳ ಭೋಜೆ. ಪರ್ಕಳ ಭೋಜನ ಕಾಟೆ ಕೊಟ್ಟಿದೆ ಮಣ್ಣು ತಿಂದ್ರೆ ಬೈದಿನ. ಕೊಕ್ಕೆ ಬತ್ತಡ ಕೊರ್ಮುದ ಕಾರ್ಪಲ್ ಪೇ ಇಂದಾ ಎಂಕೊಂಜಿ ಸಿಗರೇಟ್ ಕೊರ್ ಸಿಗರೇಟ್ ಕೊರ್ರೆ ಪಂಡ ಉಲ್ಲೇಡು. ರೇ ಸಿಗರೇಟ್ ಆತ ಕಣ್ ಪೆಂತ್ಲಿ. ಮೀತ ಮೀತಂದೆ. ನೀಯಂದೆ ನಾದೊಂದುಪ್ಪು ನೀರು. ಮಾಲೆನ್ನವು ಮಾಲೆನ್ನವು ಅಂಗಡಿದ. ಅಂಗಡಿ ಉನ್ನೆಂಚಿನ ಸಿಮ ಸಿಮ ಉಂಟು. ಅವು ಫ್ರಿಜ್ ಇಡ್ತಿತ್ತೀನಿ ಅಂಗಡಿ ಬಲ್ಲಿ ಅಂದು ಇನ್ನೇ ಭೋಜನ. ಫ್ರಿಜ್ ಹಿಡ್ದಿಡಾಳವರೆ ಒಂದೇನು ಐಸ್ ಕೇಳಿಂಬೆ. ಅವು ಸೈಯಡ್ ಇಡಲೆ ಅಲ್ಲ ಮನಚ್ಚಿ ಇಡಲಿ ಇರಡ ಬಿಗ್ ಬಾಸ್ the ನಿವೇದಿತನ ನಂಬರ್ ಉಂಡಾ? ಆಕ್ಚುಲಿ ಆಕ್ಚುಲಿ ಆಲಿಕ್ ಮಸ್ತ್ ಇಷ್ಟ ಭೋಜನ ಆಕ್ಚುಲಿ ಅಲ್ಲೇ ನಾನು. ಡೇ ಲವ್ ಮಲ್ತೊಂದುಲ್ಲ. ಈತ 4:21 ಅಲ್ಲೆಲ್ಲ ಲವ್ ಮಲ್ಪ. ಈತೆ ಪ್ರೀತಿ ರೀಪುಲಾಡ್ಡಾರ್ಪುಣ. ಪ್ರೀತಿಗ್ ರೀಪ್ ಅಡ್ಡ ಒತ್ತಿಡಲ್ಲ ಇನ್ನ ಇನ್ನ ಅಮ್ಮೆ ಅಡ್ಡ ಅರ್ಪಣ. ಒಲಿದ ಜೀವ ಜೊತೆಯಲ್ಲಿರಲು ಬಾಳೆ ಸುಂದರ, ವಿಶ್ವವೆಲ್ಲ ದಿವ್ಯವಾದ ರಾಮ ಸುಂದರ, ರಾಮ ಸುಂದರ, ರಾಮ ಸುಂದರ, ರಾಮ ಸುಂದರ. ಮಕ್ಕಳ ಕಾಲಜ್ಜಿ ನಮ್ಮ ರಾಮಗ ರಾಮೇಶ ಬಿಗ್ ಬಾಸ್ ನಿವೇದಿತ ಲವ್ ಮಲ್ತಂದು. ಈ ಪಾನ್ ಬಿಡದ ಅಂಗಡಿ ಬತ್ತಂದೆ ಕಾಪುಲ ಬಿಗ್ ಬಾಸ್ the Nivedita ಬತ್ತು ಜೊಳ್ಳಲ್ಲ ಆ ಸೈತ್ ಓತಿನ ಪುಟ್ಟದವ್ರಿಗೆ ಗ್ಯಾರಂಟಿ ಬರ್ಪ. ಒಂಜಿ ಒಂಜಿ ಪೊಣ್ಣಡ ಪಾತೆ ದಿನವೇ ಅಂತ ದೇವರೇ ಒಂಜಿ ಒಂಜಿ ಪೊಣ್ಣಗ ಲವ್ ಲೆಟರ್ ಕೊಡ್ತೀನಲ್ಲ ಹೆಂಗ್ ಗೊತ್ತ ಅತ್ತರಾವ ಊರುಡಿತ್ತಿದುಂಡ ಸಂಸ್ಕೃತ ತೊಂಜಿ ಗೊತ್ತ ಅವೇನೊಂದು ಅಲ್ಡ ಬನ್ನೊಚ್ಚಿ ಇನ್ನ ಇರಿಗೆ ಅಂಗಡಿ ಹಿಡಿತಿನ ಮಾತ ಫ್ರೀ. ಒಂದು ನಿನ್ನ ವೀಕ್ನೆಸ್ ಆತ ಓದಲ್ ಮಿತ್ತುಡುಪುನ ಕೊಡಿ. ಸಾಬೂನ್ ಬೇ ಅಲ್ಡೊಂಜಿ ಬನ್ನೊಚ್ಚಿ ಪನ್ಪುಜಿ ಬೇ ಇನ್ನ ಸಂಸ್ಕೃತ ಪನ್ಪಿನೆಚ್ ಕಾಲೇಜಿ ನಮ್ಮ ರಾಮಗ ಸಂಸ್ಕೃತ ಒಂತಂತೆ ಬರ್ಪು. ರಾಮಗ್ ಸಂಸ್ಕೃತ ಗೊತ್ತುಂಡ? ಏತ್ ಗೊತ್ತುಂಡು? ಜಾಸ್ತಿ ತೆರೆದಿಜಿ ಪೊರ್ಲುದ ಪೊಣ್ಣುಲೆಗ್ ಲವ್ ಲೆಟರ್ ಕೊರ್ಪಿನಾತ್ ಕಲ್ತಿದ್ದು. ಈ ಪಂಡಿಲಕ್ಕ ಗುವೆಲ್ಲಾಗಿದ್ದಂಡನೆ ಉನೆಂತೂಪಿನ ಪರಿಸ್ಥಿತಿ ಬರ್ಬುಜಿತ್ತು. ಎನ್ನ ಬದುಕುಡಂಜಿ ಆಸೆದ ಬಲ್ಪದು ಗೊತ್ತಾದ ಅವೇ ಬಲ್ಪು ಎಂಕು ಉರ್ಲಾವಿರಬೇಕು ಅಂದು ಉರ್ಲಾವಿರಬೇಕು.